ಪತ್ತನಗನ ಈ ಟೈಮ್ ನಿಕ್ಲೆ ಗೊತ್ತಾಪುಂಡು ದಾಯ ಇಂಚ ದಾಯ್ತು ಚಿಕ್ಕ ಒಂಜೊಂದು ಸರಿ. Hi guys, welcome back to my YouTube channel. ತುಲೆ ಫುಲ್ ಮಿನಿಚರ್ ಮಿನಿಚರ್ ಬತ್ತನಗನ ಈ ಟೈಮ್ ನಿಕ್ಲೆ ಗೊತ್ತಾಪುಂಡು ದಾಯ ಇಂಚ. ದೀಪಾವಳಿ ಬತ್ತಂದತ್ತ ಅಂಚ ಐಕೋಸ್ಕರ ಮಾತೆ ನಲ್ಲಂಚಿನಿ. ದೀಪಾವಳಿ ಬರ್ಪುಡದು ಒಂಜಿ ನಾಲ್ ದಿನಕ್ಕದು ಮಾತೆಲ್ಲ ಮಿನಿಚರ್ ಅವಾರ್ಡ್ ತಿಬಿಲ ಅವರು ನಾಡ್ದು ಸ್ಟಾರ್ಟ್ ಮನ್ಪೇರು. ತಿಬಿಲ ಗೊತ್ತು ಜೋಂಡು ನಾವು ಮೆಗ್ ದಿನಗಳು ಒಲ್ಪ ದೀತೆರು ಅವೇ ನಾನು ನಾಡೋಡು ಐದು ಬಿತ್ತೆ. ನಮ್ಮ ಒಂಜಿ ಮಿನಿಚರ್ ಒಂಜಿ ಬೇಲೆ ಅನ್ಪುಗಂದು ಏ ಬಿಜಾಣಿ ಸಿಗುದಿದೆ ನಮಕ್ ನೆಟ್ ಓವು ಸರಿ ಉಂಡು ಏತಿರ್ತೆ ಸರಿ ರಿಪೇರಿ ಮನ್ಪೇಟು ಬೇಲೆ ಪೂರ ಉಂಡು ತೋಡು. ತರಂಜಿ ರಡ್ಡೆ ದಿಗುಣ. ಅಂದ್ರೆ ಬೇಜಲ್ಲ ಈ ತುಂಡು ತುಲೆ ಉಂಡು ಕಾಲ್ ರಡ್ಡೆ ಮಿನಿಚರ್ ನಮಕ್ ಯೂಸ್ ಆಪುಣಿ. ಐತೆ ಟಿ ಪುಚ್ಚೆಲ ಪುಚ್ಚೆ ಐಟ್ಲ ತುಲೆ ಇಂದು ಪೂರ ಪೋತು ಇಂದು ಪೂರ ನಮಕ್ ಮೇಲೆ ನೆತ್ತ ಲೈಟಿಂಗ್ ಅಲ್ಪ ಪೂರ ಬೂರ್ದುಂಡು. ಒಂದು ಇತ್ತ ಮಿತ್ತಿತ್ತೀನಿ ಫುಲ್ಲುದು ನನ್ನ ರಿಪೇರಿ ಒಂಜಿ ಬೇಲೆ ಉಂಟು. ಇಂಕ್ ಇಂದು ಪೂರ ನೆಟ್ ಓಡ್ತೆ. ನೆಟ್ ಒಂಜಿ ಏತು ಗೊತ್ತು? ಒಂಜಿ ರಡ್ಡೆ ನಾಲ್ ಮಿನಿಚರ್ ಉಂಡು. ನೆಟ್ ಓ ಕಾಪುಂಡು ತೂವೊಡು. ಪಿರ ಆಮೇಲೆ ಜಾಯಿಂಟ್ ಪೂರ ಮನ್ಪೆರೆ ಪುಂಡು. ನಮ್ಮ ಹೊಸ ನಾವು ಅಣ್ಣಗಂತೂ ನೀಟೆಡ್ ಪಾಡ್ರೆ ದೆಪ್ಪುಣಗ ಒಟ್ಟಾರೆ ಬೇಗ ಮುದ್ದೆ ಮತ್ತೆ ನೀರು ಮಿತ್ ಪಾಡ್ದು ಬಿಟ್ಬಿಡ. ಅವಳ ಅಕ್ಕನ ಪತ್ತಿರೇಟ್ ಅವು ಜಾಗ್ರತೆ ಉಂಡು. ಜನ ಮೆಗ್ದಿರಂಗ್ಲ ನೀರು ಏ ಏ ಏ ನತ್ತೊಂಜಿ ಬೇತೇನೆ ಮುಲ್ಪ ಎಂಕಲ ರಿಪೇರಿ ಮನ್ಪೆರೆ ಉಂಡು. ಇಂದು ಲಗಡಿ ಕೊರೊಂದುಂಡು ಎಂಕಲ ಕರ್ದು ನತ್ತೊಂಜಿ ಬೋತು ತುಲೆ ನೆಕ್ಕೊಂಜಿ ಬೋಟ್ ಚಂದಿಜ್ಜಿ ಇತ್ತೆ ತೂ ಓಡಿತ್ತೆ. ಓ ಪೂರ ಸರಿ ಉಂಡು. ನೆತ್ತ ಒಂಜೆತ ಪ್ಲಗ್ಗೆ ತೋಜೊಂದು ಇಜ್ಜಿ. ದೀಪಾವಳಿ ಬಂದಾಗಂತೂ ಖುಷಿ ಆಪುಂಡು. ಪತ್ತೊಂದು ಕುಲೋ ಒಂದೆ ದಾಯಪಡ ಅಕ್ಕ ಬರ ಕಾಪುನಿ ಬೊಕ ಒಂಚೂರು ರಿಪೇರಿ ಮನ್ಪು ಕಾಂದೆ. ನೆಟ್ ಕೆಲವುದ ಪುಲೆ ಉಂಡು, ಕೆಲವುದಕ್ಕೆ ಪ್ಲಗ್ ಇಜ್ಜೆ ಓಡೆ ಪೋತೊಂದು ಇಜ್ಜಿ. ಉಂದುವೇನಾ ಉಂದು ಪೂರ ಸುಂದುದು ಪೂರ ಪೋತುಂಡು. ಐಕ್ ಬೇರೆ ದೀಪಾವಳಿ ಬಣ್ಣ ಖುಷಿ ಖುಷಿ. ಈ ಲೈಟಿಂಗ್ಸ್ ಪಾಡುಣಿ, ದೀಪ ಪೊತ್ತಾವುನಿ, ಹೊಸ ಡ್ರೆಸ್, ಯಬ್ಬಾ ಗಮ್ಮತ್ತೆ ಗಮ್ಮತ್ತೆ. ಈ ವರ್ಷ ದೊಡ್ಡ ಮುಲ್ಪಿಜ್ಜರು ಅಜ್ಜಿಲ್ಲಡುಲ್ಲೇರು ಜನ ಪೋಯಿ ವರ್ಷ ನಮ್ಮಿಲ್ಲ ಅಡಿತೀರಿ ಸಲ ಅಜ್ಜಿಲ್ಲಡೆ ಅದೇ ಗಮ್ಮತ್ತು ಓಂಡು. ಉಂದೆ ಲಕ್ಕಿತೆ ಲಕ್ಕು ಪಾಡೋಡು ತೋಡಿತು ಆಯ್ತು ಮನ್ಪುಣೆ. ಉಮ್ಮಿಲ್ಲ ಬತ್ತು ನಾತು ಪಕ್ಕ ಮುಂಜಿ ರಡ್ಡು ಮುಜಿ ನಾಲ್ ಮಿನಿಚರ್ ಉಂಡು. ತುಲಿತ ತೆಮ್ಮಳ ಸುರಾತಿಂಡು ತಾದೊಚ್ಚಿ ಸಡನ್ ತೆಮ್ಮ ಪೂರ ಸುರ ಕೊಡ್ ಜ್ವರ ಬರುಂಟು. ಮಾತ್ರೆ ಪಡ್ದು ಒಂಚೂರು ಕಮ್ಮಿ ಆಂಡ್ ನಿಂಚು ತೆಮ್ಮ ಪೋತಿ ತೆಮ್ಮ ಬಾರ ಬೋಡು ಇಂಚಾದ ಪುಗಿ ಪಾಡು ಇಡೀ ಪದರ್ದು ಬಾರ್ದೆ. ನಂಜಿ ಕಪ್ಪು ಮಿನಿಚರ್ ಬೊಕ ಬರ ವೈಟ್ ವೈಟ್ ಬಚ್ಚಿಂಡೆ ಮುಪ್ಪ ಇದು ಸರಿ ಸರಿ ಇಲ್ಲ. ಉಮಿಲ್ದ ಕಾಟ ಮುಳು ಉಮಿಲ್ ಇತ್ತ ಎಟ್ಟ ಇಟ್ಟಂಡು ಉಮಿಲ್ ಇತ್ತ ಚೂರು ಪುಗೆ ಬಾಣ ಕಮ್ಮಿ ಆಪುಂಡು. ಬೊಕ ರಾತ್ರಿ ಚೆಪ್ಪರ್ ಬಿಡ್ರಿ ಓ ಪತ್ರ ಉಮಿಲ್ದ. ಚಿಕ್ಕ ಚಿಕ್ಕ ಇದು ಕಲರ್ ಕಲರ್ ಅದ. ನಮ್ಮ ಒಂಜಿ ರಜೆ ಉಪ್ಪುನ ಒಂಜಿ ಇದನ್ನೊಂದು ನನ್ನ ತಿಬ್ಲೆ ಆವುಂಡು. ಚಿಬ್ಲೆ ಮಿತ್ತುಂಡು. ಅವೇನ್ ಅವೇನ್ ಅದಕ್ಕೆ ದೀಪಾವಳಿ ಬಂದಾಗ ಜಾಲಿ ಆಪುಂಡು. ದೀಪಾವಳಿ ಮಾತ್ರ ಅಮ್ಮ ಬುಕ್ಕೆ ಕಂತೆ. ಕೊನೆಯರು. ಇದು ಗುಟ್ಪ ಹೊಡಿತೆ ಒಂದು ಇದೊಂಜಿ ಜಾಗ್ರತೆ ಇಡಪ್ಪೊಡು. ಬೊಕ ಮಿಂಚರ್ ಅಂಚ ಒರಿಯುಜಿ. ಆಯ್ತಡಿ ತೆಮ್ಮ ಒಂಜಿ ತೆಮ್ಮ ಜಾಸ್ತಿ ಅದು ಹೋಗುದು. ತೆಮ್ಮ ಒಂದು ಪತ್ರ ಕೊಡಿಯ ತಿಕ್ಕೊಂದಿಜ್ಜೆ ಕಲ್ಪನ. ಇದು ಪೋಯಿ ವರ್ಷದ ನಂತರ. ದೀಪ ನಾನು ನಮ್ಮನೆ ದೀಪಾವಳಿ ಬುಕ್ಕ ಪರ್ಬ ಅಂತ ನನ್ನ ಜಾತ್ರೆ ಬರ್ತದೆ. ಒಂದಿಕ್ ಮಾತು ಜಾಲಿ ಅಪ್ಪ ಪಟಾಕಿ ಪಡ ಚಿನ್ನೋಳ ಜಾಯ್ನ್ ಆಯ್ಲು ಗಿರ್ತದೆ. ಕೊಡಿ ಕೊಡಿ ಅಲ್ಪ ಮೂಲೊಂಜಿ ಕೊಡಿ ತಿಕ್ಕಲು. ಚಿಕ್ಕ ಒಂದು ಒಂದು ಪಾಡ್ದು ಚಿಕ್ಕ ಪಾಡ್ದುನೆ. ಫೈನಲಿ ಸರಿ ಆಡ್ ಒಂಜಿ ಲೈಟ್ ಗೊತ್ತಾಗ. ಎಸ್ ಡನ್. ಒಂಜಿ ಸರಿ ಒಂದೊಂದು ಅವಾಗ ದಾಲ್ ಕಾಪ್ದೆ. ಒಂದೊಂದು ಮೂಲೊಂಜಿ ರಡ್ಡ್ ರೆಡಿ ಆತುಂಡು ಎಂದು ರಡ್ಡ್ ಸರಿ ಉಂಡು ಒಂದೊಂಜಿ ರಡ್ಡ್ ಅಕ್ಕ ರೆಡಿ ಮಂತದಲ್ಲ ಮೂಲೊಂಜಿ ಅದು ಶೋಕ್ ಉಂಡು ದಾಯಪಣ ನೆತ್ತ ಮಾತ್ರ ಪೂರ ಒಂದು ಆತು ನಾನೊಂದು ತಿಕ್ಕಾರ ಹಾಪು ನಾನೊಂದು ಸರಿ ಬೇಲೆ ಆತುಂಡು ಕಪ್ತೇರಿಂದವ ಈ ತುಲೆ ನಾನು ಇನ್ನು ಓತಿರ ಪೂರ ಉಂಡು ಯಾಪೋದು ಬೇಲೆ ಆತಿಚಿ ಅಡ್ದು ಮುಂದೊಂಜಿ ಮಂತು ಬುಡ್ಕ ಅದು ಪಗಿಲೆ ಇರ್ಲಿಚ್ಚಾರಪ್ಪ ಚದು ಬೇಲೆ ಇತ್ತೆ ಮಾತಿರ್ಲಂಚ ಕೆಲವಿಲ್ಲ ದಕ್ಕಲು ಪಾರ್ದಾತ್ರು ಎದುರು ಎದುರು ಅಲ್ಪ ಉಂಡು ಅಲ್ಪ ಹೊರ ಮಿನಿಚರಿ ಇತ್ತು ಪಡ್ತಾರೆ ಪಾರ್ದಾತಿದೆ ನಾನು ದೀಪಾವಳಿ ಒಂದು ಖುಷಿ ಆಪುಂಡು ದಯಪಣ್ಣ ಫುಲ್ ಜಿಗ್ಗ ಜಿಗ್ಗಪ್ಪುಂಡು ಮಾತೇನಿಲ್ಲ ಅಪ್ಪ ಒಂಥರ ಖುಷಿ ಬ ದೀಪಾವಳಿ ಪಣ್ಣ ಮಾತೆರೆಗಳ ಪರ್ಬ ಇಷ್ಟನೇ ಆತು ಖುಷಿ ಆಪುಂಡು ಫುಲ್ ಇಲ್ಲಿ ಪೂರ ಜಿಗ್ಗ ಈ ದೀಪ ಪೂರ ಪಪ್ತಾಡು ನನ್ನ ತಿಬ್ಬಲದಂತ ಬೇಲುಂಡು ತಿಬ್ಬಲೆ ಪಂಡ ಈ ಸಲ ಕಮ್ಮಿ ಇಪ್ಪು ದಯಪಂಡ ಪೋಯಿ ಸಲ ನಮ್ಮ ದೀದಿತ್ತಿನ ಕಕ್ಕೆ ಉಂಟು ಅವು ಒಂದು ಬತ್ತಿನ ಕೊಂಡೋಪುಂಡು ಬತ್ತಿನ ಕೊಂಡೋದು ತಿರ್ತು ಪಾಡ್ದು ಏತೋ ಪಡತ್ತಿರು ಏತಿತ್ತಿನತ್ತ ಒಂಜೊಂಜಿ ಸೆಟ್ ಐವ ಐವ ಇತ್ತುಂಡು ಇತ್ತೆ ಈ ಸಲ ದಾಲಪ್ಪ ಆತ ದೀಪಪ್ಪನ ಎಂಕ ಡೌಟು ಕಮ್ಮಿ ಸ್ವಲ್ಪ ಜಾಗ್ರತೆಯಲ್ಲಿ ಇಜ್ಜಿ ಮೇಕಲೆಗ್ ಹಾ ಜಾಗ್ರತೆಯಲ್ಲಿ ಇಜ್ಜಿ ಅಂಚ ಅದು ತೋಡ್ ನಾನು ಏಪ್ತು ಉಂಡುಂದು ಅಂದ ಅರ್ಧ ಬಸಿ ಕಕ್ಕೆನ ಕೊಂಡು ಕಕ್ಕೆ ಕೊಂಚ ಬೊಡ್ಚಂದ ದಾಲೆ ಇಜ್ಜಾವೆ ಪೂರ ಕೊಂಡು ನಮ್ಮ ಬತ್ತಿ ದೀಪುನೆ ಅಜ್ಜಿ ಏ ಅಂಚದ ಮಂತನೆ ಹಾ ಹಾ ರಿಪೇರಿಂಗ್ ರಿಪೇರಿಂಗ್ ಚಿನ್ನೊಂಜಿ ರಿಪೇರಿ ಆತ ರಡ್ಡೆ ಕೊರು ರಡ್ಡೆ ಕೊರು ಒಂಜೆ ಬಿಡು ಅಂದು ಬರ್ತೀನಿ ಅಥವಾ ಒಂಜಿ ಯೂಸ್ ಆಪುನ ತೂಪಣ ನೆಕ್ ನಾನೊಂದು ಮುಲ್ಪ ಅದ್ಯ ಅದೇ ದೂರ ಕ್ಯಾಟ್ರಿಂಗ್ ಕ್ಯಾಟ್ರಿಂಗ್ ಹೋದ್ ಬರ್ತೀನಿ ಪಾಸ್ ಆಗ್ತೀನಿ ಪಿರೋರ ಒಂದು ಆಡು ಜಸ್ಟ್ ಮೆಸೇಜ್ ಇಂದ ಬಾಯ್. ಆಂಡೊಂಜಿ ತುಲೆಂಬೆ ನಾವು ಬೇಲೆ ಮುನಕ್ ಕೊಂಚ ಗಮಟೆ ಪಾಡ್ದಿಪ್ಪುಂಡು ಪಿಂಕೇರ್ ಬಲ್ಲಿಂದು ಮೂಲ ಒಂದೊಂಜಿ ಸರಿ ಅಣ್ಣ ಒಂಜಿ ಸರಿ ಅಣ್ಣ ಒಂದೊಂಜಿ ರಡ್ಡುಣ್ಣ ಒಂದೊಂಜಿ ಉಂಡು ಒಂದೊಂಜಿ ತೂವೊಡು ದಾದ ಆಪುತ್ತೇನೆ ಒಂದು ಫಸ್ಟ್ ಒಂದು ಬಯಸ್ ಫಸ್ಟ್ ಮಿಂಚರ ಅವು ತೋಡು ಸರಿ ಸರಿ ಡಿಜೆ ಲೈಟ್ ಇತ್ತು ಒಂದು ಬೋಪುಣೆ ನಿಕ್ಲು ಪತ್ ಮತ್ತೆ ಮಾತು ಜಾಯ್ನ್ ಆಗ್ತಿರಲ್ಪ ಅಂಡ್ ನನ್ನ ಒಂದು ಗೂಡು ದೀಪ ಒಂಜಿ ಬಾಕಿ ಉಂಡು ಅವು ಅವು ಕನ್ನಡ ಹಾಕುಡು ಅವು ಇತ್ತು ನಮ್ಮ ಅವು ತಾರ ಬೂರ್ನ ಈಗ ಅದು ಬೂರ್ದವು ಪೊಲಿ ಅಂಚಂದು ನಾನು ಈ ಸಲ ಪೊಸತ್ತು ಕನ್ನಡ ಐಕ್ ಒಂಜಿ ಬೇಲೆ ಉಂಟು ನನ್ನ ಬಿಸ್ಕೆಟ್ ತಿನ್ನುದು ಬಿಸ್ಕೆಟ್ ನಿಂಗಿಲ್ಲ ದೀಪಾವಳಿ ದೀಪಾವಳಿಗೆ ಮಿರ್ಚಿ ಹಾಕಬೇಕಿಲ್ಲ ಉಂಟು ಗಮ್ಮತ್ತುಂಟು ಕರೀಲಿಲ್ಲ ನಾನು ನಾನು ಕರೀಲಿಲ್ಲ ದೀಪ ಎಂಕಲ ಒತ್ತಿದ್ದು ಒಲ್ಲ ಉಂಡು ನನ್ನ ತಿಕ್ಕಿ ಗೆಂಡ ಅನ್ಪೇರು ಬೆಕ್ಕೆರ ಪೂರ. ಅವು ದೀಪ ದಿಕ್ಕುಣ ಲೆಕ್ಕ ತುಲೆ ಆಯನ ಕೈಟ್ ಒಂದು ಸುಚ್ಚಿ ಮಾತ್ರ ಇಜ್ಜೈಕ್ ಆಕ ಮಿನಿಚರ್ ಉಂಡು ಏತು ಒಲ್ಪ ಪಾಡ್ರೆ ತೋಡ್ ನಮ್ಮ ಐತೆ ಪ್ಲಗ್ ತಿಂಜಿದಲ್ಲ ನೆಕ್ಕು ಸುಂದರ ಅಂದ ದೀಪಾವಳಿದ ಸಡಗರ ದೀಪಾವಳಿ ಬರೋದು ಸಣ್ಣ ಎತ್ತು ಖುಷಿ ಒಂದುಂಡು ಜಾಲಿ ಹಾಕುಡು ಈ ಸತಿ ಇಲ್ಲ ಸತಿ ಜಾಗ ಉಂಡು ಮಿನಿಚರ್ ಆಡ್ರಲ್ಲ ಅಂದ ಹೋಯ್ ಸತಿ ಪಟಾಕಿ ಬಿಟ್ಟು ನೆಟ್ಟೈತನಲ್ಲ ಭಟ್ರಾಸಿ ಪೋಡಿದೆ ಪೋಡಿದೆ ಪೋಡ್ದಿತ್ತ ಮೂಜಿಗೆ ನೊಪ್ಪುನೆ ನಾನು ದೀಪಾವಳಿಗೆ. ತುಲೆ ಮಿನಿಚರ್ದ ಪೂರ ನನ್ನ ಪಾಡ್ರೆ ಮಾತ್ರ ಬಾಕಿ ಅವು ನನ್ನ ಎತ್ತರ ದಿನ ಮಾಡು ಬುಕ್ಕ ಸರಿ ನೈನ್ ನೈನ್ ಮಿನಿಚರ್ ಅಂಡ್ ಅಂಚಾದು ನನ್ನ ಎಲ್ಲ ತಿರ್ದು ಎಲ್ಲರದಕ್ಕೂ ಸ್ಟಾರ್ಟ್ ಒಂಜೊಂಜೆ ನಾನು ನಾವು ಬುಕ್ ಇಲ್ಲಿ ಕ್ಲೀನ್ ಅವಳು ಮಾತಾವಳು ದೀಪಾವಳಿ ಮನಗ ಫುಲ್ ಪ್ರಿಪರೇಷನ್ ರೆಡಿ ಅವಳು ಮಾ ಆ ಎನ್ನ ಮಂದಿ ಮೆತ್ತು ನಿನ್ನ ಮದಿ ನಿನ್ನ ಅಕ್ಕನ ಫಸ್ಟ್ ಮದಿ ಮೆಣ್ಣತ್ತೆ ಮಾಮು ಯಾಪ ಮಾಮೆಲ್ಲ ಬರ್ಪೆ ಡ್ರೆಸ್ ಪೂರ ಕನ್ನಡ ಬಂತ ಪಟಾಕಿ ಪೂರ ತೂಕ ನಮ್ಮ ಅಂಚೆನೆ ಈ ಲಂಗ್ ನೆನ್ನೆ ಮತ್ತೆ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಿ ಶಮ್ಲೆ ಬಾಯ್ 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 ಬಾಯ್. ಬಾಯ್.